ಮಾಂತರೆಗಳ ಹೋಮ್ ಫುಡ್ ಟ್ರಾವೆಲ್ ಸ್ವಾಗತ. ಇನ್ನೊಂದು ಸ್ಪೆಷಲ್ ಐಟಮ್ ಬರೋದಿಲ್ಲ, ಅವೇ ವೆಜ್ ಬಿರಿಯಾನಿ ತುಕ ವೆಜ್ ಬಿರಿಯಾನಿ ಎಂಚ ಮಲ್ಪನ ತುಕ ಮಾಂತರೆಗಳ ವಿಡಿಯೋಗೆ ಸ್ವಾಗತ. ವಿಡಿಯೋ ಶುರು ಮಲ್ಪಗ ಬಳೆ ಬಿರಿಯಾನಿ ಮನ್ಪೇರ ನಮ್ಮ ವೆಜಿಟೇಬಲ್ ಮೂರ್ತಿಡ್ಕ. ಫಸ್ಟಿಗೆ ಕ್ಯಾರೆಟ್ ಮೀಡಿಯಂ ಸೈಜ್ 3 ತಿರೋಣಕ, ಅಂಚನೆ ಕ್ಯಾಪ್ಸಿಕಮ್ ಮೀಡಿಯಂ ಸೈಜ್, ಬುಕ್ಕ ಟೊಮ್ಯಾಟೊ ಅವಳ ಮೀಡಿಯಂ ಪೀಸ್, ಬುಕ್ಕ ಬೀನ್ಸ್ ಮಂತ್ರೆ ಎಲ್ಲೆ ಪೀಸಸ್ ಮಲ್ಪಡು, ಬುಕ್ಕ ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮೆಣಸು, ಅಂಚನೆ ನೀರುಳ್ಳಿ ಚೂರು ಮಲ್ಲಟೆ ಮೂರ್ತಿರೋಣಕ. ವೈಟಿಗೆ ನಮ್ಮ ರೈಸ್ ಮಲ್ಪುಗ ಬಿರಿಯಾನಿ ರೈಸ್ ಐಕ್ ಒಂಜಿ ಪಾತ್ರ ನೆಯ್ಯಿ ಪಾಡ್ದು ಐಕ್ ಗ್ರಾಂಬು ಪತ್ತ ಮಂತ ಪಾಡ್ದು ಉಪ್ಪು ನೀರು ಅಂತ ಒಂಜಿ 5 ಮಿನಿಟ್ ಕೊದಿಪೆರ ಬುಡ್ಲೆ ನಮ್ಮ 20 ಮಿನಿಟ್ ದುಂಬು ನೆನೆಯರ ಪಾಡ್ನ ಬಸ್ಮತಿ ರೈಸ್ ಕೊದಿತ್ತಾಯಿಟಿಗೆ ಪಾಡ್ಲೆ ನಮ್ಮ ರೈಸ್ ರೆಡಿ ಆಂಡ್ 5 ಮಿನಿಟ್ ರೈಸ್ ಬೇಯ್ತಾಪುಂಡು. ಬೊಕ ಬಿರಿಯಾನಿ ಮಸಾಲ ರೆಡಿ ಆನ್ಪುಗ ಐಕ್ ಒಂಜಿ ನೆಯ್ಯಿ ಪಾಡ್ದು ಒಂಜಿ ತಪಲೆ ನೆಯ್ಯಿ ಪಾಡ್ದು ಐಕ್ ಮೂರ್ತಿಡ್ನ ನೀರುಳ್ಳಿ ಪಾಡ್ದು ಎಡ್ಡೆ ಫ್ರೈ ಮಲ್ಪೋಡು. ಬೊಕ ಕಾಯಿ ಮುಂಚಿ, ಟೊಮ್ಯಾಟೊ, ಬೀನ್ಸ್, ಕ್ಯಾರೆಟ್, ಕ್ಯಾಪ್ಸಿಕಮ್, ಬೊಕ ಚೂರು ಉಪ್ಪು ಪಾಡ್ದು ಎಡ್ಡೆ ಮಿಕ್ಸ್ ಮಲ್ತು ಬಿಡ್ಲಿ. ನೀರು ಯಾರ್ಜಂಡ ಚೂರು ನೀರು ಸೇರ್ಪತ್ತು ಒಂಜಿ 20 ಮಿನಿಟ್. ಬೊಕ ಬಟಾಣಿ ಪಾಡ್ದು ಬೇಯರದಿರೋಡು ಐಕ್ ರೆಡ್ ಚಿಲ್ಲಿ, ಕೊತ್ತಂಬರಿ ಪೊಡಿ, ಬೊಕ ಗರಂ ಮಸಾಲ, ಕರಿಮೆಣಸಿನ ಹುಡಿ, ಬೊಕ ಕೊಜಪ್ಪು ಮಂದ ಪಾಡ್ದು ದಿರೋಣ್ಕ. ಅವತ್ತಂತೆ ಒಂಜಿ ಗ್ಲಾಸ್ ಕಲರ್ ಬೊಕ ಲೆಮನ್ ಪಾಡ್ದು ಒಂಜಿ ಮಿಕ್ಸ್ ಮಲ್ತಿರೋಣ್ಕ. ಅವು ನಮ್ಮ ಮಸಾಲ ಬೇಯೊಟ್ಟಿಗೆ ನಮ್ಮ ಮಂತಿನ ರೈಸನ್ನು ನಾನು ಅರ್ಧ ಗಂಟೆ ಲೋ ಫ್ಲೇಮ್ ಇಟ್ಟು ಬೇಯ್ತಾಯಿಟ್ಟಿಗೆ ನಮ್ಮ ಬಿರಿಯಾನಿ ರೆಡಿ ಆಪುಂಡು. ನಮ್ಮ ಕಚ್ಚಂಬರ ಮಲ್ಪುಗ ನಾನು ನೆಕ್ಸ್ಟ್ ಕಚ್ಚಂಬರ್ಗೆ ಬೋಡೈನ ಕ್ಯಾರೆಟ್, ಚಕ್ಕರ್ಪೆ, ಟೊಮೆಟೊ ಒಡೈನ ಎಲೆ ಪೀಸ್ ಮಲ್ತು ಮೂರೋಣ್ಕ, ಬೊಕ ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ನೀರುಳ್ಳಿ ಮಂತ ಎಲೆ ಪೀಸ್ ಮಲ್ತದು ಉಪ್ಪು ಪಾಡ್ದು ಎಡ್ಡೆ ಮಿಕ್ಸ್ ಮಲ್ತು ಕೊರ್ಲೆ. ಮಿಕ್ಸ್ ಮಲ್ತಾಯಿಟ್ಟಿಗೆ ನಮ್ಮ ಕೊಜಪ್ಪು ಎಡ್ಡೆ ಗಟ್ಟಿ ಕೊಜಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೋಡು. ಒಂಜಿ 10 ಮಿನಿಟ್ ದಿಟ್ಟು ನಮಕ್ ಸರ್ವ್ ಮಲ್ಪೊಲಿ. ಮಾಂತರೆಗಳ ಧನ್ಯವಾದ ಈ ವಿಡಿಯೋ ತೋನಾಗಲಿ. ನಮ್ಮ ಬಿರಿಯಾನಿ ರೆಡಿ ಆಂಡ್ ವೆಜ್ ಬಿರಿಯಾನಿ ಸೂಪರ್ ವೆಜ್ ಬಿರಿಯಾನಿ ನಮ್ಮ ಇಲ್ಲಲ್ಲಿ ಟ್ರೈ ಮಲ್ಪೊಲಿ ಮಾಂತರೆಗಳ. ನಾಲ್ನ ಇಂಚಿನ ರೆಸಿಪಿಗೆ ಬೋಡಾತು ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಪಕ್ಕಡುತ್ತನ ಬೆಲ್ ಐಕನ್ ಕ್ಲಿಕ್ ಮಲ್ತು ಎಂಕ್ಲ ನೋಟಿಫಿಕೇಶನ್ ಆನ್ ಮಲ್ಪಲೆ. ನಮ್ಮ ವೆಜ್ ಬಿರಿಯಾನಿ ರೆಡಿ ಆಂಡ್ ನಾನೊಂದು ವಿಡಿಯೋ ಹಿಡಿದುಕ ಅತಂಡ ಮಾಂತರೆಗಳ ಬಾಯ್. ಧನ್ಯವಾದಗಳು.